ವಯಸ್ಸ ಪುತ್ತೂರು ನಿಪುಣ ಮಾತಾ ವೀಕ್ಷಕರ ನಮಸ್ಕಾರ ವೀಕ್ಷಕರೇ ಇಂದು ಕಂಬಳ ನ್ಯೂಸ್ 48ನೇ ಎಪಿಸೋಡ್ ಇನ್ನಿತ ವಿಡಿಯೋ ವಿನಿಗಳಿಗೆ ಮಾತರೆಗಳ ಸ್ವಾಗತ 2025 ಬುಕ್ಕ 26ನೇ ಸಾಲದ ಕಂಬಳ ಮುಗಿದು ಒಂಜರ ತಿಂಗಳ ಅವನು ಬತ್ತಂಡು ಕಂಬಳ ಮುಗಿನ ಬುಕ್ಕ ಒಲ್ಪಡ್ದು ಓಡೆಗ್ ಇರ್ಲು ಪುರ ಸೇಲಾತ ಬುಕ್ಕ ಕಂಬಳದ ದಾದಾಪುರ ಅಪ್ಡೇಟ್ಸ್ ಉಂಡು ಐನ್ ಪುರ ಒಂಜಿ ಕೊರ್ಪುನೊಂಜಿ ಎಲ್ಲೆ ಪ್ರಯತ್ನ ಅಂಚ ಎರು ಸೇಲ್ ಒಲ್ಪ ಪುರ ಆತನ ಬಂತು ಒಂದು ಬರ್ಪನಂಡ ಮಡಂತಿಯಾರು ಮಾಲಾಡಿ ಹಿಡ್ದು ಪಡುಸಾಂತೂರ್ಗು ಏರು ಸೇಲಾತುಂಡು ಮಡಂತಿಯಾರು ಮಾಲಾಡಿ ಟು ಪಡುಸಾಂತೂರು ಬಾರ್ಕೂರುಡ್ದು ಕಟ್ಪಾಡಿ ಅಂಬಾಡಿಗೆ ಏರು ಸೇಲಾತುಂಡು ಬಾರ್ಕೂರು ಟು ಕಟ್ಪಾಡಿ ಅಂಬಾಡಿ ನೀರಭದ್ರೆ ಗುತ್ತದ ಕಿಟ್ಟು ಪಂಪ್ನ ಏರು ಇರುವೈಲು ದೊಡ್ಡ ಗುತ್ತುಗು ಸೇಲಾತುಂಡು ಇರುವೈಲು ದೊಡ್ಡ ಗುತ್ತದಕ್ಲು ಈ ಸರ್ತಿ ಪಂಡ 2021 ಬುಕ್ 26ನೇ ಸಾಲದ ಅಡ್ಡಪಲ ವಿಭಾಗದ ಚಾಂಪಿಯನ್ಸ್ ಅಂಚ ಇರುವೈಲು ದೊಡ್ಡ ಗುತ್ತುಗು ನೀರಭದ್ರೆ ಗುತ್ತದ ಕಿಟ್ಟು ಪಂಪ್ನ ಏರು ಸೇಲಾತುಂಡು ಸುರತ್ಕಲ್ ಖಂಡಿಗೆದ ಪಾಂಚನ ಕೊಳಚೂರು ಕೊಂಡೊಟ್ಟುಗು ಗಿಡ ಕೊಡ್ತೇವೆ ಸುರತ್ಕಲ್ ಖಂಡಿಗೆದ ಪಾಂಚೆ ಪೊಯ್ಸರ್ತಿದ ಸೀಸನ್ ನಾವೆರದ ಮಲ್ಲ ವಿಭಾಗಡು ಬಾರಿ ಹತ್ತು ಮೆಡಲ್ ಮಲ್ತನ ಏರು ಲೊರಟ್ಟು ಮಹಲ್ ತೋಟದ ಕಾಳೆ ಪನ್ಪನೇರು ಕೊಳಚೂರು ಕೊಂಡೊಟ್ಟುಗು ಸೇಲ್ ಆತುಂಡು ಬಳ್ಳದೆಲ್ಲೆ ವಿಭಾಗ ಬಳ್ಳದ ಮಲ್ಲ ವಿಭಾಗ ಅವತ್ತನ ನಾಯರದ ಮಲ್ಲ ವಿಭಾಗಡ್ಲ ಮೆಡಲ್ ಮಲ್ತನ ಏರು ಲೊರಟ್ಟು ಮಹಲ್ ತೋಟದ ಕಾಳೆ ಅಂಚ ಕಾಳೆ ಇತ್ತೆ ಕೊಳಚೂರು ಕೊಂಡೊಟ್ಟುಗು ಸೇಲ್ ಆತುಂಡು ಬೋಡದ ಗುತ್ತುದಿತ್ತಿನ ಸೂರ್ಯ ಪಣಪನೆಯರು ಜಾರೊಂದು ಲೈಕ್ ಪೋದಾರಿತ್ತಿನ ಅವು ನಕ್ರೆ ಟ್ವಿನ್ಸ್ ಸೇಲಾತನ ಬೋಳದ ಗುತ್ತದ ಸೂರ್ಯ ಟು ನಕ್ರೆ ಕೊರಪಲ ಕಟ್ಟೆ ಮುಲ್ಕಿ ಚಿತ್ರಾಪು ಸ್ಥಾನದ ಮನೆತ ಕಾಲೆ ಪಣಪನೆಯರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಚಿತ್ರಗೆ ಸೇಲಾತಂಡು ನಾಯರದ ಎಲ್ಲ ವಿಭಾಗಡ್ಲ ಮೆಡ್ಲ ಮಲ್ತಂಡು ಬಳ್ಳದ ಎಲ್ಲ ವಿಭಾಗಡ್ಲ ಮೆಡ್ಲ ಮಲ್ತಂಡು ಒಂಚ ಆ ಇರು ಇತ್ತೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಚಿತ್ರಗೆ ಸೇಲಾತಂಡು ಮುಲ್ಕಿ ಚಿತ್ರಾಪದ ಕಾಲೆ ಟು ಮಿಜಾರ್ ಶಕ್ತಿ ಪ್ರಸಾದ್ ಶೆಟ್ರು ವೇಣೂರು ಹೊಸ ಮನೆತ ಒಂಜಿಯರು ವಿಟ್ಲ ಕುಂಡಡ್ಕ ಮರುವಾಲಗ ಸೇಲಾತಂಡು ವೇಣೂರು ಹೊಸ ಮನೆ ಟು ವಿಟ್ಲ ಕುಂಡಡ್ಕ ಮರುವಾಲ ತೆಕ್ಕಟ್ಟೆರ್ದು ಪೆರ್ಮುದೆಗ್ ಏರು ಸೇಲಾತಂಡು ಅಲ್ಲಿಪ್ಪಾದಿದ ಬುಗ್ರಿ ಪಣ್ಪನೆಯರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಸೇಲಾತಂಡು ಅಲ್ಲಿಪ್ಪಾದಿದ ಬುಗ್ರಿ ಪಣ್ಪನೆಯರು ಬೋಳಾರಗೆ ಸೇಲಾತಂಡು ಕೊಳಕೆ 20 ಕಾಲೆ ಪಣ್ಪನೆಯರು ಒಳಪಾಡಿ ಬಡಗು ಮನೆಗೆ ಸೇಲಾತಂಡು ಕೊಳಕೆ 20 ಕಾಲೆ ಟು ಹೊರಪಾಡಿ ಬಡಗು ಮನೆ ಬಜಗೋಲಿ ಟು ಬೋರ್ಕಟ್ಟೆ ಒಂಜಿ ಏರು ಸೇಲಾತಂಡು ಬಜಗೋಲಿ ಟು ಬೋರ್ಕಟ್ಟೆ ಭಟ್ಕಲ್ ಹೆಚ್ಚನ್ ನಿವಾಸದ ಜಿಂಕೆ ಎರ್ಮಾಲ್ ಪುಚ್ಚತ್ತು ಬಿಡುಗು ಸೇರಾತುಂಡು ಹೊಯ್ಸರ್ತಿದ ಕಂಬಳಡ್ ನಾವೆರ್ದ ಎಲ್ಲೆ ವಿಭಾಗಡ್ ಬಾರಿ ಆತ ಮೆಡಲ್ ಮಲ್ತನೆಯರು ಭಟ್ಕಲ್ ಹೆಚ್ಚನ್ ನಿವಾಸದ ಜಿಂಕೆ ಭಟ್ಕಲ್ ಹೆಚ್ಚನ್ ನಿವಾಸದ ಜಿಂಕೆ ಪಂಪನರು ಇತ ಎರ್ಮಾಲ್ ಪುಚ್ಚತ್ತು ಬಿಡುಗು ಸೇಲಾತುಂಡು ಕೊಳಕೆದ ಅಪ್ಪು ಪಂಪನೆಯರು ಮರೋಡಿ ಕೆಳಗಿನ ಮನೆಗೆ ಸೇಲಾತುಂಡು ಕೊಳಕೆ 20 ಅಪ್ಪು ಪಂಪನೆಯರು ಟು ಮರೋಡಿ ಕೆಳಗಿನ ಮನೆ ಸೊ ಇಂದೀತ್ ಕಂಬಳ ಆಯ್ಬುಕ್ಕ ಒಲ್ಪಡ್ದು ಓಡೆಗೇರು ಪುರ ಸೇಲಾತನ ಪಂಪನೊಂಜಿ ಪ್ರಯತ್ನ ಇಂದೊತ್ತನ ಬೇತೆ ಇರಲಿಲ್ಲ ಸೇಲಾದಿಪ್ಪು ಅವಳ ಮಿಸ್ ಆದಿಪ್ಪು ದಾಲ ಎನ್ನೊಡ್ಚಿ ಇನ್ ಕೇಸ್ ಅವಳ ಮಿಸ್ ಆದಿತ್ತಂಡ ನಿಕ್ಲೆ ಗೊತ್ತಿತ್ತಂಡ ಐನ್ ನಮ್ಮ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಲೆ ನೆಕ್ಸ್ಟ್ ದ ಕಂಬಳದ ನ್ಯೂಸ್ ಐನ್ ಪಂಪನ ಪ್ರಯತ್ನ ಮಲ್ಪ ಇಂದತ್ತಂದೆ ಪರಪ್ಸರ್ತಿದ ಕಂಬಳಗ್ ಸಿದ್ಧತೆ ಪುರ ನಾನು ಆವಡಾತೆ ದಪ್ಪೆ ರೌಂಡು ಬುಕ್ಕ ಇರ್ಲಿನ ಕುದಿ ಪೂರ ಸ್ಟಾರ್ಟ್ ಆಪನು ಅಂಡ ಕೆಲವೊಂಜಿ ಟೀಮಿಡ್ ಅಡ್ವಾನ್ಸ್ ಆದ ಎಂಕಲ್ನ ದಾದ ಪ್ಲಾನ್ ಬರ್ಪಿರ್ಸ ಬಂದು ಘೋಷಣೆ ಮಾಡ್ತಾರೆ ಅವು ದಾದ ಪಂಡ ಬೊಳಾರ ತ್ರಿಶಾಲ್ ಕೆ ಪೂಜಾರನ್ನ ಇರ್ಲೇನು ಬರ್ಪಿ ಸರ್ತಿ ಅಡ್ಡ ಪಲಾಯ್ಡ್ ಭಟ್ಕಳ ಹರೀಶರ ಗಿಡ ಪೇರ್ ಪಂಡು ಸುದ್ದಿ ಉಂಡು ಬೋಳಾರದಕ್ಕೆಲ್ಲ ಇನ್ಸ್ಟಾಗ್ರಾಮ್ ಪೇಜ್ ಈ ಸುದ್ದಿನ ಪಾಡ್ದಿತ್ತೇರು ಅಂಚ ಪೊಯ್ಸರ್ತಿ ಮುಟ್ಟ ನಾರಾವಿದ ಎರ್ಲೆನ ಗಿಡ ಹೊಂದಿತ್ತೇರು ನಾರಾವಿ ಯುವರಾಜ್ ಜೈಂದರ್ನ ಎರ್ಲೆನ ಅಡ್ಡಪಾಲೈಡ್ ಗಿಡ ಹೊಂದಿತ್ತೇರು ಭಟ್ಕಳದ ಹರೀಶರು ಅಂಚ ಆರು ಬರ್ಪಿ ಸರ್ತಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎರ್ಲೆನ ಗಿಡ ಪೇರ್ ಬಂದು ಬೋಳಾರದಕ್ಕೆಲ್ಲ ಇನ್ಸ್ಟಾಗ್ರಾಮ್ ಪೇಜ್ ಅಧಿಕೃತವಾದ ಪಾಡ್ದಿರು ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳದ ಕರೆತ ಮರು ನಿರ್ಮಾಣ ಬೇಲೆ ಬಾರಿ ವೇಗಡ ಆವೊಂದುಂಡು ಪುತ್ತಿನ ಜಾಗೆಟ್ ಅಂತ ಇಂಚಿ ಆವೊಂದುಂಡು ಐತ ಕೆಲಸ ಬರ ಬಾರಿ ವೇಗಡ ಆವೊಂಡು ಇಂದೊತ್ತಂದೆ ಜಪ್ಪುದ ಜೈ ವಿಜಯ ಜೋಡುಕರೆ ಕಂಬಳದ ಕರೆತ್ತ ಮರು ನಿರ್ಮಾಣ ಅಲ್ಲ ಆಯ್ತ ಕರೆತ ರಿಪೇರಿ ಪಕ್ಕ ಮರು ನಿರ್ಮಾಣ ಬೇಲೆಲ್ಲ ಬಾರಿ ವೇಗಡ ಆವೊಂದುಂಡು ಬಂಟ್ವಾಳ ನಾವೂರದ ಕಂಬಳ ಕರೆಟ್ ಅಲ್ಲಿಪಾದ ಅಪ್ಪಣ್ಣ ಅರ್ನ ನೇತೃತ್ವಡ್ ಕಂಬಳದ ಪಾಲ್ಪಡೆಪನಕ್ಲೆ ಒಂಜಿ ಕ್ರಿಕೆಟ್ ಕೂಟ ಏರ್ಪಾಡು ಮಲ್ತಿದ್ದರು ಆ ಕ್ರಿಕೆಟ್ ಕೂಟಡ್ ರೆಂಜಾಳ ಸ್ಥಾನದ ಬಾಕಿ ಅರ್ಧಕ್ಕಳು ಪ್ರಥಮ ಬಹುಮಾನ ಕೊಳಕೆ ದಕ್ಕಲು ದ್ವಿತೀಯ ಬಹುಮಾನ ಮಾಣಿ ದಕ್ಕಲು ತೃತೀಯ ಬಹುಮಾನ ಬೊಕ ಅಲ್ಲಿಪ್ಪಾದೆ ಅಪ್ಪು 6ನೇ ಟೀಮೆ ಚತುರ್ಥ ಬಹುಮಾನ ಪಡೆತೇರು ಹೊಸ್ಮಾರ್ ಟ್ರೋಫಿ ಪಂಡ್ನ ಒಂಜಿ ಕ್ರಿಕೆಟ್ ಪಂದ್ಯಾಟಲ ಆದಿತ್ತನು ಇಂದುಲ ಕಂಬಳದ ಪಾಲ್ಪಡಪನ ಜವನೆರೆಗ್ ಆ ಒಂಜಿ ಕ್ರಿಕೆಟ್ ಪಂದ್ಯಾಟಡ್ ಪ್ರಥಮ ಬಹುಮಾನನ ಮಾಳ ಆನಂದ ನಿಲಯ ಆ ಟೀಮ್ ದಕ್ಕಲು ಪಡೆದಿದ್ದೇರು ದ್ವಿತೀಯ ಬಹುಮಾನ ಎರ್ಮಾಳ್ ಟೀಮ್ ದಕ್ಕಲು ಪಡೆದಿದ್ದೇರು ಜೂನ್ 21ನೇ ತಾರೀಕಿಗೆ ಜಿಲ್ಲಾ ಕಂಬಳ ಸಮಿತಿದ ಮೀಟಿಂಗ್ ಆಯರ್ಕೊಂಡು ಮೂಡಬಿದ್ದರದ ಸಮಾಜ ಮಂದಿರಡ್ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಡಾಕ್ಟರ್ ಐಕಳ ದೇವಿಪ್ರಸಾದ್ ಶೆಟ್ರು ಆರ್ನ ಒಂಜಿ ಮುತಾಲಿಕೆಡ್ ಆರ್ನ ಒಂಜಿ ಅಧ್ಯಕ್ಷತೆಡ್ ಈ ಒಂಜಿ ಮೀಟಿಂಗ್ ನಡೆಪೇರುಂಡು ಈ ಮೀಟಿಂಗ್ ಜಿಲ್ಲಾ ಕಂಬಳ ಸಮಿತಿದ ಮರು ನಿರ್ಮಾಣ ಪಂಡ ಜಿಲ್ಲಾ ಕಂಬಳ ಸಮಿತಿದ ಹೊಸ ಅಧ್ಯಕ್ಷರು ಏರಾವಡು ಅವತ್ತನ್ನು ಪೋಯ್ ವರ್ಷದ ಕಂಬಳಡ್ ದಾದಪುರ ಸಾಧಕ ಬಾಧಕ ಆತನ ಐಂದ ಚರ್ಚೆ ಮಲ್ಪೇರುಳ್ಳೇರು ಕಂಬಳಡ್ ಶಿಸ್ತು ಬೊಕ್ಕ ಸಮಯ ಪಾಲನೆ ಎಂಚ ಮಲ್ಪೊಳಿ ಬಂದ ಬಗ್ಗೆಲ್ಲ ಚರ್ಚೆ ಮಲ್ಪೇರುಳ್ಳೇರು ಇಂದತನ ಬರ್ಪಿಸರ್ತಿದ ಕಂಬಳದ ಡೇಟ್ ಪುರ ಪಂಡ ದಿನಾಂಕ ನಿಗದಿ ಓಳೋಳು ಏಪೇಪ ಕಂಬಳ ಆಪುಂಡು ಪನ್ಪುನ ಬಗ್ಗೆಲ್ಲ ಚರ್ಚೆ ಆ ಒಂಜಿ ಮೀಟಿಂಗ್
ನಡಪೇನುಂಡು ಇಡೀ ದಿನ ಆ ಮೀಟಿಂಗ್ ನಡಪೇನು ನಂಚ ಇದಕ್ಕೆ ಸಂಬಂಧಪಟ್ಟನಾಗಲ ಮಾತೇರ್ಲ ಬರೋಡು ಪಂದು ಡಾಕ್ಟರ್ ಐಕಳ ದೇವಿಪ್ರಸಾದ್ ಶೆಟ್ಟಿ ಬೊಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮಾತ ಪದಾಧಿಕಾರಿಗಳ ವಿನಂತಿ ಮಾಡ್ತಿದ್ದಾರೆ. ಸೊ ಇಂದಿತ್ತು ಈ ಸರ್ತಿದ ಕಂಬಳ ನ್ಯೂಸ್ ಅಪ್ಡೇಟ್ ಪಂಡ್ಲೆ ಎಂಚೆತ್ತನ ಈ ಸರ್ತಿದ ಕಂಬಳ ನ್ಯೂಸ್ ಅಪ್ಡೇಟ್ ಪಂದು ನನೊಂಜಿ ನ್ಯೂಸ್ ಅಪ್ಡೇಟ್ ತೊಟ್ಟು ಬರ್ಪೆ ಆಡಮಟ್ಟ ನಮಸ್ಕಾರ.